ನಮಸ್ಕಾರ ಮಾತರಿಲ್ಲ, ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟ್ಟಿಸ್ ಥಿಂಕ್ ಪೀಸ್. ಮೂಲಿತೆ ಮಧ್ಯಾಹ್ನದ ಒಣಸು ಇಂಗಳು ಪ್ರಿಪೇರ್ ಮಾಡ್ತಂದಲ್ಲ ಇನಿ ಚಪಾತಿ ಬೊಕ್ಕ ಪನೀರ್ದ ಕೈಪು ಪನೀರ್ದ ಒಂಚೂರು ಲಾಯ್ಕಡ್ ಕೈಪ್ ಮಲ್ಪಟ್ಟು ಬಂದು ಎನ್ನದಿತ್ತೆ ಅಂಡ ಕರೆಂಟ್ ಇಜ್ಜಿ ಅಂಚದ ಕಡೆರೆಗ್ ಪೂರ ಆಪುಜಿ ಒಂಜಿ ಸಿಂಪಲ್ ಅದು ಕೈಪ್ ಮಲ್ದೊಡ್ ಪ್ಯಾನ್. ಅಮ್ಮ ಚಪಾತಿ ಕಾಯಂದಲ್ಲೇ ಅಮ್ಮನ ರಪ್ಪ ಪರಡು ಪಟ ಪಟ ಮಾಡ್ಕೊಳ್ತಾರೆ ನಮ್ಮ ಒಂದು ತಾರೆದನ್ನೇ ಒಂದು ಅಂದು ಅವಳು ಡಬ್ಬೆ ಇಂದು ನಂದಿನಿ ತಗಲ್ನ ಪನೀರ್ పొరలుండు మంజల్ మంజల్ ఉండు కలర్ షర్ట్ ఎంత ఆరేదెన్నెడు కాయ ఉందిలే నీరుಳ್ಳಿ ಪೂರ ಚೂರು ಜೀರಿಗೆ, ನನ್ನ ಈರುಳ್ಳಿನ ಕಾಯಾಗ ವಿಜಯ್ ಕುಂದರ್ ಪನ್ಪಿನಾರ್ ಹವರ್ ಯು ಬಾಲೆ ಎಂಚ ಉಲ್ಲೆ ಬಾಲೆ ಎಂಚ ಉಲ್ಲೇಕೆ ನಂದುಲ್ಲೇರು ಆರು ಬಾಲೆ ಪಿದೇಡುಲ್ಲೆ ಎನ್ನ ಪಪ್ಪನೊಟ್ಟಗು ಒಬ್ಬೊಂದುಲ್ಲೆ ಬಾಲೆ ಸೌಖ್ಯಲ್ಲೆ ಬಾಲೆ ಈರೆಂಚ ಅಲ್ಲರು ಬೊಕ್ಕ ದಯಾನಂದ್ ಪನ್ಪಿನಾರ್ ಹಾಯ್ ವಾಟ್ ಈಸ್ ಸ್ಪೆಷಲ್ ಟುಡೇ ಎಂದಿಕೆ ನಂದುಲ್ಲೇರು ಇನಿ ಸಿಂಪಲ್ ಆದ ಪನೀರ್ದ ಕೈಪು ಬೊಕ್ಕ ಚಪಾತಿ ಗ್ಯಾಸ್ ಒಂಚೂರು ಬಂದ ಕರೆಂಟ್ ಇಜ್ಜಿಲ್ಲ ಮಂಗಳವಾರದಿ ಕಡಲೆಪುರದಲ್ಲಿ ಆಪುಜಿ ಇಂಜನ ಇನ್ನೊಂಜಿ ಸ್ಪೆಷಲ್ ರೆಸಿಪಿ ತಜಪಾರೈತೆ ಪನೀರ್ದ ಮಲೇಜಿ ನೆಕ್ಸ್ಟ್ ಟೈಮ್ ತಜಪಾವಾನ ನೀರುಳ್ಳಿ ಬೇಗ ಕಾಯೋಡ ಅಂಡ ಐಕೊಂಜಿ ಕೂಡ ಟಿಪ್ಸ್ ಉಂಟು. ಚೂರು ಉಪ್ಪು ಪಾಡೋಣ ಅದಾಗ ನೀರುಳ್ಳಿ ಬೇಗ ಕಾಯೋಂಗೆ ಫ್ರೈ ಹಾಕೊಂಡ್ರೆ ಏರ್ಪೋರ್ಟ್ ಮೆಸೇಜ್ ಮಾಡಿದಾರ ವೆಯ್ಟ್ ಮಲ್ತೊಂದಿತ್ತೆ ವ್ಲಾಗ್ಗೆ ಅಂದಕ್ಕೆ ಏನಂದಿತ್ತೆ ರಂದೆ ಏನೇ ವೆಯ್ಟ್ ಮಲ್ತೊಂದಿತ್ತೆ ವ್ಲಾಗ್ಗೆ ಪನ್ಯಾರು ಕಾಲೇಜಿನ ಎನ್ನ ವ್ಲಾಗ್ಲ ಪಾಡ್ರೆ ಬಾಕಿ ಉಂಡು ಅಮ್ಮನ ತಲೆ ರಪರಪ ಅಣ್ಣ ಚಪಾತಿ ಕೂಡ ಪಟಾಪಟ್ ಬೊಕ್ಕ ಬೋಡಾಂಡ ಎಣ್ಣೆ ನೆಯ್ಯಿ ಬೋಡಿ ತಿನ್ನಗ್ಲಿಗೆ ನೆಯ್ಯಿ ಪಾಡ್ದು ತಿನ್ನಾಳು ಇಂಚನೆ ಕಾಯೊಂದಿಲ್ಲ ಅದು ಎಂಕ್ ತೂತ ಮಿತ್ತದ ಇದು ಕಾಯವನ ಅಭ್ಯಾಸ ಲೆಪ್ಪಡ ನಂಚ ಮಲ್ಪರ ಬಲ್ಲಿಗೆ ಅಂಡ್ ಎಂಕ ಹ್ಯಾಬಿಟ್ ಆಗ್ಬೋಕೊಂಡು ಗುಜರಾತ್ ಮಲ್ತು ಮಲ್ತದು ತೂತ ಮಿತ್ತದ ಇದು ಫುಲ್ಕದಲ್ಕ ಮಲ್ಪಡ್ತಿ
ನೀರುಳ್ಳಿ ಸಮ ಕಾಯಿಜಿಡುಂಡತೆ ಪಜ್ಜಿ ಪಜ್ಜಿ ಬಾಯಿಗೆ ತಿಕ್ಕು ನಾವು ಎಡ್ಡೆ ಹಾಪು ಜಾತು ಈ ಸರಿ ಇನ್ನೇನು ಫ್ರೈ ಮಾಡ್ಕೊಡ ಎಲ್ಲೇ ಮಕರ ಸಂಕ್ರಾಂತಿ ಎಲ್ಲೆಲ್ಲ ಒಂಚು ದಾದಾಂಡಲ್ಲಿ ಸ್ಪೆಷಲ್ ರೆಸಿಪಿ ತಗೊಂಡ್ಬರ್ತೇನೆ ಮಕರ ಸಂಕ್ರಾಂತಿದಲ್ಲಿ ಇಕ್ಕೋದು ನೀರುಳ್ಳಿ ಗೋಲ್ಡನ್ ಫ್ರೈ ಆಂಡ್ ನನ್ನ ಟೊಮ್ಯಾಟೊ ಟೊಮೆಟೊ ಎಷ್ಟು ಚೆನ್ನಾಗಿ ಎತ್ತೊಂದು ನಾನೊಂದು ಗ್ರೇವಿದಲ್ಲಿ ಕಾವಡ್ ಬಂದು ನಾನಿನಿ ಪನೀರ್ ಬಟರ್ ಮಸಾಲ ಮಲ್ಪಡೆ ತೆಂಚಾದು ಅವು ಬಟರ್ ಮಸಾಲ ಮಲ್ಪೊಡಂಡ ಅವನೇ ನೀನು ನೈಟ್ ಒಂಚೂರು ಫ್ರೈ ಮಲ್ಪೊಡು ಹಾಕೊಂಡು ಒಂದು ಜೊತೆ ಸಿಂಪಲ್ ಮಲ್ಪೆ ಅನ್ನು ಬಣ್ಣ ಐಕ್ ಕೂಡ ಕಡೇರೆ ಹಾಕೊಂಡು ಟೊಮೆಟೊ ಅನ್ಪದ ಒಂಚೆ ನಾನು ನೀಟ್ ಬರೋದಲ್ಲೈತೆ ಕಾಯಿ ಹಚ್ಚಿ ಇದು ಕೂಡ ನೀನು ನೀಟ್ ಜನ ಎಣ್ಣೆಡು ಫ್ರೈ ಮಲ್ಪದು ಗೆತ್ತನಲ್ಲಿ ನಡೆಗೆ ಒಂಚೂರು ಬೇಯದು ಕೊತ್ತಂಬರಿ ಸೊಪ್ಪು ಫ್ರೆಶ್ ಅದು ಇರೋದು ಸಹ ನಡ್ತಾರೆ ಬಿರೋಡು ಅಮ್ಮ ಪಾಲಕದ ದೈ ನಡ್ತೇವೆ ಆಯ್ತಾ ಬೇರನ್ನು ಪಿರೋಡು ಆತನವು ಮತ್ತೆ ಆ ಒಂದುಂಡು ಕೊಡ್ಬೇಡ ಇಡ್ ಪಕ್ಕ ನಿಗ್ಲೆ ಅನ್ನೋ ಕೆಜಪಾವೆ ಮೆತ್ತೆಲ್ಲ ಕೊದ್ದಿದೆ ಮೆತ್ತಿ ಓ ಮೆತ್ತಿ ಮೇತಿ ಹಾಂ ಮೆತ್ತೆಲ್ಲ ಪಾಡ್ದರಿಗೆ ಇಲ್ಲಡೆ ಮಲ್ತನ ತರಕಾರಿ ಇಡ್ಡೆ ಫ್ರೆಶ್ ಆಗಿ ತಿಕ್ಕೊಳದೆ ಟೊಮೆಟೊ ಎಲ್ಲ ಸಾಫ್ಟ್ ಆಗ್ಬೇಕು ನಾನು ಗ್ಯಾಸ್ ಹೈ ಫ್ಲೇಮ್ ಇಡದಿತ್ತೆ ರಪ ರಪ ಹೊಡ್ಕೊಂಡು ಒಪ್ಪತ್ತ ಮೂಜಿ ಜನ ತಗೊಂಡಿಲ್ಲ ಹಾಯ್ ನಮಸ್ತೆ ವೆಲ್ಕಮ್ ಟು ಲೈವ್ ಮಾತಾಡಿದ್ನ ಚಪಾತಿ ಬಯ್ಯೋ ಮಟ್ಟ ತಿನ್ನೋದಿಪ್ಪಲ್ಲಿ ಒರಿಯಿಂದಲ್ಲ ಟೆನ್ಷನ್ ಇತ್ತು ಬಂದಿಲ್ಲ ಜಿನ್ನೊಂದು ಯಾಪೋಗರ ಎಡ್ಡೆಲ್ಲ ಉಂಗಳು ಡೈಲಿ ಮಲ್ಪುಜ ನೊಪ್ಪೆ ತಿಂತೀನಿ ಇಲ್ಲಿ ಯಾಪೋಗರ ಇಂಥದೆಲ್ಲ ಸ್ಪೆಷಲ್ ಕಷ್ಟ ಇತ್ತಲ್ಲ ಚಪಾತಿ ಮಲ್ಪ ಬಂಜಾರ ಹಾಕೊಂಡು ಈ 2-3 ಜೊತೆಯಿಂದ ಒಂದೇ ಮಸಾಲ ಕಾಳೆಯನ್ನು
ಮಂಜಳದ ಪುಡಿ, ಮುಂಚಿದ ಪುಡಿ, ಬೊಕ್ಕ ಗರಂ ಮಸಾಲ. ಜೋರು ಗಾಳಿ ಬೀಜ ಉಂಟಿದೆ. ನೀರು ಪಾಡು ಕೂಡ ಬೇಕು. ಬೊಕ್ಕ ಬೇತದಲ್ಲ ಮಸಾಲ ಪಾಡೊಂದಿಜ್ಜಾನ ಗರಂ ಮಸಾಲ ಬೊಕ್ಕ ಮುಂಚಿತ ಪುಡಿ ಆತಿ ಒಡಾಣಚೂರು ಮ್ಯಾಗಿ ಮಸಾಲ ಎಲ್ಲ ಪಾಡೋಲಿ ಉಂಡು ನಾನು ಪಾಡೊಂದಿಜ್ಜಿ. ಎಣ್ಣೆ ಪಾಡ ಪುಗ್ಗೆ ಬರ್ಕೊಂಡು ಅಂಚದ ಅಮ್ಮ ಎಣ್ಣೆ ಪಾಡುಜ ಕೂಡ ತಾರದೆಣ್ಣೆ ಸಾಫ್ಟ್ ಆಗ್ಬೋದು ಮಾತ್ರ ಚಪಾತಿ ಎಣ್ಣೆನೆ ಬೋಳೆ ತಾರದೆಣ್ಣೆ ಅಂದಿಜ ತಾರದೆಣ್ಣೆ ಪಂಡ ಮಸ್ತ್ ಪುಗ್ಗೆ ಹರ್ಕೊಂಡು ತೆಮ್ಮ ಹರ್ಕೊಂಡು ಅವರಿಗೆ ಕೂತ್ಬೇಕು. ಅದೇ ಪೂರ ಕಡೆದು ಪಾಡ್ನ ಟೊಮ್ಯಾಟೊ ಬೊಕ್ಕ ಒಂಚೂರು ಬೀಜ ಅವನ್ ಪೂರ ಕಡೆದು ಪಾಡಿ ಒಂಚೂರು ಟೇಸ್ಟ್ ಲಾಯ್ಕ್ ಹಾಕೊಂಡು ಕರೆಂಟ್ ಇಜ್ಜಿ ಅಂಚಾದ ಒಂಚೂರು ಸಮಸ್ಯೆ ಆಯ್ತು ಮಂಗಳವಾರ ಪೂಕೊಂಡು ಮೂಲು ಅಂಡ ನಾನೇನು ಇನಿ ಒಂಚೂರು ಪೂ ಅಂದು ಬಂದು ಅಂದಾಜು ಮಾಡ್ತೀವಿ ಜನ ಹಾಕೋದು ಮಸಾಲ ಸರಿ ಫ್ರೈ ಮಾಡ್ತೇನೆ ಇಟ್ಲೆ ಎಣ್ಣೆ ಬಿಡ್ಕೊಂಡು ಆಮೇಲೆ ಮುಂಚಿತ ಪುಡಿ ಗರಂ ಮಸಾಲ ಪುಡಿ ಅಂದ್ರೆ ಇಟ್ಲೆ ಎಣ್ಣೆ ಬಿಡ್ನಾಗ ಒಂಚೂರು ಜಾಸ್ತಿ ಟೇಸ್ಟಿ ಹಾಕೊಂಡ ಏತ್ ಕಾಯವತ್ತೆ ನಮ್ಮ ಮಸಾಲನ ಆತೈತ ರುಚಿ ಜಾಸ್ತಿ ಹಾಕೊಂಡು ಹಿಂಗೆ ಕ್ರೀಮ್ನ ಪಾಡಿರ್ತೀನಿ ಕ್ರೀಮ್ ಕನ್ಪಾರೆ ಮಾತ್ರ ತಪ್ಪದು ಚಪಾತಿ ಆಯಿತು ಅಲ್ಲಿ ಚಪಾತಿ ರೆಡಿ. ಚಪಾತಿ ರೆಡಿ ಏನು നമ്മുടെ ക്രീം ഇജ്ജി ഇല്ലാതെ एक पाड़गा पनीर
ಒಂಚೂರು ಉಪ್ಪು ಪಾಡುದು. ಆಂಡ್ ನಮ್ಮ ಪನ್ನೀರ್ ಕೈಪು ಆಲ್ಮೋಸ್ಟ್ ಒಂಚೂರು ಬೇಯ್ತಂಡು ಆಂಡ್ ಸಂಗೀತ ಪನ್ಪಿನಾರ್ ಹಾಯ್ ಶ್ರುತಿ ಸೌಖ್ಯ ನಾಕೇನಂದುಲ್ಲೇರು ಹಾಯ್ ಯಾನ್ ಸೌಖ್ಯ ಇದೇನು ಚಲ್ಲಾರು ಒಣಸಾಂಡೆ ದಾದೆ ಕಚ್ಪು ಎನ್ನ ಮುಳ್ಳು ಅಟಿಲಾನುಂಡು ಪನೀರ್ದ ಕಚ್ಪು ಅಮ್ಮ ಚಪಾತಿ ಮಲ್ತು ಪೋಯರು ಆರ ಅವರಪ್ಪ ಸ್ಪೀಡ್ ಮಲ್ತು ಬಲ್ತೇರ ಅಮ್ಮ ನಲ್ಪತ್ತೊರ್ಮ ಜನ ತಗೊಂಡಿಲ್ಲಾರು ಲೈಕ್ ಮಲ್ಪುಲೆ ಮತ್ತೆಲ್ಲ ಇಷ್ಟ ನನ್ನ ಅಂಡ ಇದು ಸಿಂಪಲ್ ಏನು ಆ್ಯಪಲ್ಲ ಮಲ್ಪುಚಿ ಕೈಪುನು ನೀನು ಅರ್ಜೆಂಟ್ ಮಲ್ತಂದ್ರೆ ಲೈಟ್ ಕೂಡ ಇಜ್ಜಂಚ ಅದು ಎಲ್ಲೇ ಸ್ಪೆಷಲ್ ರೆಸಿಪಿ ತೊಟ್ಟೋಗ್ಯಾನ್ ಬರ್ಪೆ ಎಲ್ಲೇ ಸ್ಪೆಷಲ್ ದಿನ ಮಕರ ಸಂಕ್ರಾಂತಿ ಅಂಜ ಅದು ಎನ್ನುದ್ಯಾನ್ ಅಂಜ ರಡ್ಡ ರೆಸಿಪಿ ಅಂಡಲ್ಲಿ ಮಲ್ಪುಗ ಬಂದು ಜಾಸ್ತಿ ನಮ್ಮ ಚಮಟಡ್ ಮಲ್ತಲ್ಲ ಪೊಡಿ ಹಾಕೊಂಡು ಪನೀರ್ ನಸೆ ಹಾಕೊಂಡ್ಬೇಕ ನೀರು ಪಾಡ್ಬೇಕು ಏನು ಬಾಯಿ ಮುಚ್ಚಿದಿ ಪೂಜಿ ಆಯ್ತಾ ಏತ್ ನೀರು ಪೋಪುಂಡು ಆತು ಬುಡ್ದೊಡ್ಪೆ ಅಪ್ಪ ಅಮ್ಮ ಕೇಳಿದೆ ಅಂತ ಹೇಳು ಪಾಪು ಹೇಗಿದ್ದಾನೆ ಓಕೆ ಪನ್ಪೆ ನಾನು ಶೌರ್ಯನ ಲೆತೊಂದು ಬರ್ಪೆ ಅಲ್ಲೇ ಮುಲ್ಲಮ್ಮ ಶೌರ್ಯ ಚಪಾತಿ ತಿನ್ನೋದೈತೆ ಅಮ್ಮ ಚಪಾತಿ ಕೊರೈತಾರೆ ಆಯ್ತು ಚಪಾತಿ ನೀರು ದೋಸೆ ಪೂರ ಮಸ್ತ್ ಇಷ್ಟ ಆಗ್ಬೋದು ಆಯ್ನೆ ಕೈ ಇಟ್ಕೊಂಡು ತಿನ್ನೋದಿಪ್ಪು ಪನೀರ್ ಕೈ ಪಾವನಂಡು ಬಾಬು ಪನೀರ್ ಕೈ ಬಾವುಡು ಪನೀರ್ ಕೈ ಪಾವನಂಡು ಹಾಯ್ ಮಲ್ಲೆ ಮಾತಾಡಿಲ್ಲ ಹಾಯ್ ಎಂಚಲ್ಲರು ಮಾತಾಡಲ್ಲ ಏಕೆ ನಾ ಕಿಚನ್ಲೆ ತೋರ್ಬಿಡ್ತಲೆ ಹಿಂಚಪುರ ಮಸ್ತಿ ಮಲ್ತಂದಿಪ್ಪೆ ನಾನು ಅವಲೇ ಬುಡ್ದು ದೊಡ್ಪೆ ಅಂತೀರಾ ಓಕೆ ಕೈಪ್ ರೆಡಿ ಆತಂದ್ರೆ ನಮ್ಮ ಫೈನಲ್ ಟಚ್ ಅಪ್ ಕೊತ್ತಂಬರಿ ಸೊಪ್ಪು ಇಡೀಗ ನಮ್ಮ ಕೈಪು ಆಂಡ್ ಓಕೆ ಕೈಪ್ ರೆಡಿ ಆಂಡ್ ನಾನು ಇಂಕಲು ಉಣ್ಪ ಕ್ಯೂಟ್ ಒಂದು ಪನ್ನೊಂದುಲ್ಲೇರು ಥ್ಯಾಂಕ್ ಯು ಓಕೆ ಚಂಡ ಕೈಪ್ ರೆಡಿ ಆಂಡ್ ನಾನು ಇಂಚೂರು ನೆಕ್ ಏನಂತ ಬೇಯರತ್ತು ಒಂಚೂರು ಅಡೇಗ್ಯಾನು ಆಯ್ತಾ ನೀರು ಆಜಿನ ಮುಟ್ಟ ಗ್ಯಾಸ್ ಚಾಲ್ ದೀಪೆ
ಆಲ್ಮೋಸ್ಟ್ ನೀರು ಆಜಿಂಡು ಒಂಚೂರು ಗ್ರೇವಿದಲ್ಪ ಅಂಡ್ ಸುಕ್ಕದಲ್ಪ ಒಂದೇನು ಪ್ಲೇಟಿಂಗ್ ಮಲ್ತದ್ದು ಯಾನೊಂಜಿ ಶಾರ್ಟ್ ಅಪ್ಲೋಡ್ ಮಲ್ಪೆ. ಸೊ ಇದ ಮುಟ್ಟ ಲೈವ್ ಹೊಡಿತದ್ದು ಸಪೋರ್ಟ್ ಮಲ್ತಿನಾಗಲಿ ಮಾತಾಡಿಲ್ಲ ಥ್ಯಾಂಕ್ ಯು. ತಿಕ್ವೆನಿಗ್ಲೇದು ಬೇಗನೆ ಒಂಜಿ ಹೊಸ ವ್ಲಾಗ್ ದೊಟ್ಟಗು ಅದನ್ನೆಟ್ಟ ಮಾತಾಡಿಲ್ಲ. ಬಾಯ್ ಬಾಯ್, ಸಿ ಯು, ಟೇಕ್ ಕೇರ್.